ಅಂಜನಿ ಈ ಒಂದು ಸಮಾರಂಭದ ಮುಖ್ಯ ಬುನ್ಯರಾದ ಶ್ರೀ ಮೋಹನ್ ಬೇಡಿ ಕಾಂಟ್ರಾಕ್ಟರ್ ಬೇರೆಲ್ಲ ಯಾನು ಈ ಒಂದು ಸಂದರ್ಭವು ಆತ್ಮೀಯವಾದ ಸ್ವಾಗತ ಮಲ್ಪ ಮೇರೆಗೆ ಬಾಲಕೃಷ್ಣ ಪದದ ಸ್ಮರಣಿಗೆ ಕೊರದು ಗೌರವಿಸುವ ಪಂದ್ಯನೊಂದು ಈ ಒಂದು ನಾಟಕದ ತೀರ್ಪುಗಾರಾದ ಎಂಗ್ಲೊಡಿತ್ತಿನ ಅಂಚಿನ ಶ್ರೀ ರಮೇಶ್ ರೈ ಕುಕ್ಕೊಳ್ಳಿ ಮೇರೆನ ಯಾನೆ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ ಮೇರೆಗೆ ಗಣೇಶ್ ಸಂತೋಷ್ ನಗರ ಪದ್ಧತಿ ಸ್ಮರಣೆಗೆ ಕೊರಡು ಬಂದ ಕೇನೊಂದು ಸಪೋರ್ಟ್ ಮಾಡ್ಬಿಡ ನಿಟ್ಟಿಡು ರಂಗಭೂಮಿದ ಮಾತಾ ತಂಡೊಲಿನ ಲೆತ್ತದು 7 ತಂಡೊಲಿನ ಲೆತ್ತದು ಮೂಲು ನಾಟಕ ಪಂತನು ಬಾರಿ ಸೋಕುಡು ಅಟ್ಟನೆ ಮಲ್ದಿರು ಮಸ್ತ್ ಖುಷಿ ಅವನುಂಡು ಎರಡೇ ತಂಡಳು ಈ ನಾಟಕ ಸ್ಪರ್ಧೆಡು ಭಾಗವಹಿಸೋದು ತನಕ್ಲೇನ ಚಾತುರ್ಪುಣ ತೋಜದಂಡು ಈ ನಾಟಕ ಸ್ಪರ್ಧೆ ಪಂಡ ಐಟು ಭಾಗವಹಿಸೋನವು ಸಾಮಾನ್ಯ ನಮಗೂ ಭಾಗವಹಿಸೋನವೇ ಮುಖ್ಯ ಪ್ರಶಸ್ತಿ ತಿಕ್ಕುನವು ಬುಡ್ಪುನವು ಅವು ಬೇತೆ ವಿಷಯ ಏರ್ಲ ಪ್ರಶಸ್ತಿ ತಿಕ್ಕಂದೆ ಇತ್ತಂದ ಇಟ್ಟು ಬೇಜಾರ ಮಲ್ಪಂದೆ ನಮ್ಮಲ್ಲ ಇಡ ಐನ ಒಂಜಿ ಕಾರ್ಯಕ್ರಮ ಪ್ರಶಸ್ತಿ ತಿಕ್ಕಿನಲ್ಲ ಮಸ್ತ್ ಖುಷಿ ಮಲ್ಪಂದೆ ಒಟ್ಟು ದಿನ ಸಂತೋಷ ನಮ್ಮ ಸ್ವೀಕಾರ ಮಲ್ಪಡು ಬಂದೆ ಅನ್ನೋ ಕೇಳಿದ್ರೆ 300 ಯುವಕ ಮಂಡಲದ ಬಗ್ಗೆ ಪನೋಡ್ದಂಡ ಯಾನು ರಂಗಭೂಮಿದ ಪ್ರಪ್ರಥಮವಾದ ರಂಗಭೂಮಿ ಯಾನ ಅಭಿನಯ ಮಲ್ತ ಪಡ್ತರು ಈ ತೊಕ್ಕೊಟ್ಟು ಪರಿಸರ ಯಾನ ಪಡ್ತರು ಈ 300 ಯುವಕ ಮಂಡಲಡು ಮಸ್ತ್ ನಾಟಕಗಳು ಯಾನ ಅಭಿನಯ ಮಲ್ತೆ ಪಂಡಿಗೆ ಮಸ್ತ್ ಖುಷಿ ಅವನುಂಡು ದಪಂಡ 300 ಯುವಕ ಮಂಡಲದ ಪೊರ್ತುಕಂತನು ಪನ್ಪಿನ ಒಂಜಿ ನಾಟಕದ ಮುಖಾಂತರ ಯಾನ ಕಥಾನಾಯಕನ ಪಾತ್ರವನ್ನು ಮಲ್ಪಿನ ದೊಟ್ಟಿಗೆ ಎಂಗೆ ಒಂಜಿ ಎಡ್ಡೆ ವೇದಿಕೆಯನ್ನು ನಿರ್ಮಾಣ ಮಲ್ತುಕೊರ್ನ ತಂಡ 300 ಯುವಕ ಮಂಡಲ ಪನ್ಯರ ಎಂಗೆ ಮಸ್ತ್ ಖುಷಿ ಆದುಂಟು ಐಕೆ ದುಂಬತ್ತ ಯಾನ ಆ ತಂಡವು ಯಾನ ತರೆಬಗ್ಗಾದ ಸೊಲ್ಮೆ ಸಂದವನ್ವೇ ಅಂಜನೆ ಈ ನಾಟಕದ ತೀರ್ಪುದ ವಿಮರ್ಶೆನು ಎಂಗಿನ ಹಿರಿಯ ನಾಟಕರ ಎಂಚಿನ ಜಗನ್ ಪವರ್ ಬೇಕಲ್ ಕೊರಿಯರುಳ್ಳೇರು ಭಾಗವಹಿಸಿನ ಮಾತ್ರೆಗಳ ಸೊಲ್ಮೆಲು ಎಂಗೆ ಲೆತ್ತದು ಮೂಲು ತೀರ್ಪು ಕೊರಿಯರೆ ಅವಕಾಶ ಮಲ್ತುಕೊರ್ನ 300 ಯುವಕ ಮಂಡಲದ ಸರ್ವ ಸದಸ್ಯರೇ ಗುರ್ಕಾರ್ಲಿಕ್ಕೆ ದುಂಬತ್ತ ಸೊಲ್ಮೆ ಸಂದ ಒಂದು ಜನರ ಪಾತ್ರನು 300 ಯುವಕ ಮಂಡಲ ಒಂಜಿ ಬಾರಿ ಪೊರ್ಲು ಕಾರ್ಯಕ್ರಮವನ್ನು ಅಟ್ಟಣೆ ಮಲ್ತನು ಒಂಜಿ ಪಂಥ ಪಂಡ ಐಟ್ ಭಾಗವಹಿಸಿನ ಚಿಂತೆ ಕಜ್ಜೋ ಭಾರಿ ಮುಖ್ಯ ಆಪುನು ಒಂಜಿ ಪಾತೆರ ಉಂಡು ಬೇನೆ ಬಕ್ಕೆಸುನು ತುದು ಏರು ತುಡಿಪೇರ ಫೀಲ್ ಮಲ್ತೋನುವೆರ ಅವು ಇತ್ತಿನ ಕಲಾವಿದೆ ಮಾತ್ರ ದೇಬಂಡ ಇಂಟು ಟೂ ಕ್ವೋಷಂಟ್ಸ್ ಒನ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಅನ್ನು ಒಂಜಿ ಎಮೋಷನ್ ಕ್ವೋಷಂಟ್ ಬೊಕೊಂಜಿ ಇಂಟೆಲಿಜೆನ್ಸ್ ಕ್ವೋಷಂಟ್ ಅನ್ನು ಎಮೋಷನ್ ಕ್ವೋಷಂಟ್ ಇನ್ನು ಸಾಮಾಜಿಕ ಜೀವನದ ಮಾತಾ ವಿಷಯಗಳನ್ನು ನಾಟಕ ರೂಪೋಡು ನಾಟಕದ ವ್ಯಕ್ತಿ ಕಲಾವಿದೆ ಅವರಿಗೆ ಬಾರಿ ಈಸಿಡು ಬಾರಿ ಸುಲಭಡು ರೀಚಾರ ಸಾಧ್ಯ ಉಂಡು ಅಂಚಿತ್ತಿ ಕಲಾವಿದೆ ಏತ್ ನೆಟ ಬಣ್ಣ ಪಾಡ್ದು ಕಲರಂಗುಡು ಉಪ್ಪೇನ ಆಯೆ ಎಮೋಷನಲ್ ಆದು ಐಟ್ ಬೂರ್ದು ತಾನು ಮಿತ್ತು ಬರ್ರೆ ಆವಂದೆ ಇಡೀ ಬದುಕು ಅಡೆಗೆ ಮುಗಿಯುಂಡು ಪಂದು ಎನ್ನಾಗ ತಾನ ಕಲಾವಿದೆ ಅನ್ಪುನ ಪನ್ಪುನೇಕ್ ಆಯ ಇಲ್ಲಡ್ಕುಲ್ಲೊಂದು ದಿನ ಲೆತ್ತೊಂದು ಬ್ಯಾತಿ ಅಂಚಿತ್ತಿ ಮಾತಾ ಕಲಾವಿದರಿಗೆ ಇನ್ನು 7 ದಿಂತ ಅಟ್ಟನೆಡು ಭಾಗವಹಿಸಿನ ಚಿತ್ತಿ ಮಾತಾ ಕಲಾವಿದರಿಗೆ ಸುರುಕಾದು ಯಾನು ತರೆಬಗ್ಗಾದು ಈ 7 ದಿಂತ ಕಾರ್ಯಕ್ರಮಡು ಪಂತೋಡು ಬೇತೆ ಬೇತೆ ರೀತಿಡು ನಾಟಕದ ಒಂಜಿ ಹಂತೊಂದು ತೂನಾಗ ಆಯ್ತಾ ಫ್ಲೋ ಇಜಿನ ಓಟ ಹೋಗ ಟೆಂಪೋಸ್ ತೂನಾಗ ನಾಟಕ ಒಂಜಿ ಮನೋರಂಜನೆ ನಾಟಕ ಒಂಜಿ ಉಪದೇಶದ ಒಂಜಿ ವಸ್ತು ನಾಟಕ ಒಂಜಿ ಪಿರಾಕದ ವಿಷಯವನ್ನು ತೆರಿಪುನಂಚಿನ ಒಂಜಿ ಕಮ್ಯುನಿಕೇಷನ್ ವಿಷಯ ಅಂಚನೆ
ಒಂಜಿ ಹೃದಯಗು ಪಣಜು ಎಂಕಲ ಉಡಲ್ಗೆ ಸಂಬಂಧ ಉಪ್ಪುನಂಚಿನ ಒಂಜಿ ಭಾಷೆಯನ್ನು ತೆರಿಪವನಂಚಿನ ಒಂಜಿ ಕೆಲಸ ಆವೊಂದುಂಡು ಪನ್ಪುನ ಮುಖ್ಯ ವಿಷಯ. ನಾಟಕದ ಸ್ಪರ್ಧೆಡು ಜನಪದದ ಹಿನ್ನೆಲೆ ನಮ್ಮ ನಂಬುದು ಬೈದಿನ ಕಟ್ಟಳೆ ಸಾಮಾಜಿಕ ಕೌಟುಂಬಿಕ ಪೆಟ್ಟಿಗಿಟ್ಟದ ಈತದ ಯಾಂತ್ರಿಕ ಬದುಕು ಮುಟ್ಟದ ವಸ್ತು ಏಳು ನಾಟಕಗಳು ತೋಚಿದ ಬೈದನು. ಆಯ್ತ ನಾಟಕ ರೂಪ ಸಂಭಾಷಣೆ ಆಯ್ತ ಗಟ್ಟಿತನ ಅವು ಕೊನಪುರಂಚಿನ ಕುತೂಹಲ ಮಾತೆಲ್ಲ ನಮ್ಮ ಮೂಚನ ಏಳ್ದಿಂತ ತೀರ್ಪುಗಾರರಾದ ಕುಕ್ಕುವಳ್ಳಿ ದೀನಾ ಶೆಟ್ಟಿ ಯಾನು ಒಟ್ಟಿಗೆ ಅವನ ಲೆಕ್ಕೋಗದೆ ತೊಂದ ಒಂಜಿ ನಾಟಕವನ್ನು ರಂಗದ ಮಿತ್ತು ಭಾರಿ ಪ್ರಭಾವ ಬೀರು ಲೆಕ್ಕ ಇತ್ತದ ಸನ್ನಿವೇಶಗೊಂಜಿ ಪ್ರೆಸೆಂಟ್ ಮಲ್ಪುನು ಪ್ರಸ್ತುತಿ ಮಾಡೋದು ಮಲ್ಪುನು ಇಂಚಿನ ಅವಳ ಪ್ರೇಕ್ಷಕರನ್ನ ಪಲ್ಸ್ ರೇಟ್ ಹಾಸ್ಯದ ಲೆಕ್ಕ ಆಯ್ತ ಪ್ರತಿ ಪಾತ್ರದ ಸ್ವಭಾವವನ್ನು ಕಡೆ ಮುಟ್ಟ ಎತ್ತವನಂಚಿತೆ ಕಜ್ಜೋಗು ಮಾತಾ ತಂಡದಗಳು ಪುಣೆತೇರು ಪನ್ಪುನಂಚಿನ ವಿಷಯ ಭಾರಿ ಖುಷಿತ ಸಂದರ್ಭ ಅಂತ ಪನ್ಪುನು ಮಾತಾ ಕಲಾವಿದರನ್ನ ಅಭಿನಯದ ಮಿತ್ತು ಇಡೀ ನಾಟಕ ಗಟ್ಟಿ ಆವದ್ದು ಪೋಪುಣು ಪಾತ್ರಡು ಆ್ಯಕ್ಟಿಂಗ್ ಪನ್ನಾಗ 4 ವಿಧ ಬರ್ಪುಣು. ಗೆಸ್ಚರ್ಡ್ ಪೋಸ್ಚರ್ಸ್ ಬರ್ಪುಣು. ಗೆಸ್ಚರ್, ಎಕ್ಸ್ಪ್ರೆಷನ್, ವಾಚಿಕದನ, ಡೈಲಾಗ್ಸ್ ಅಂಡ್ ಮೇಕಪ್ ಆ್ಯಂಡ್ ಕಾಸ್ಟ್ಯೂಮ್ಸ್. ಆಂಗಿಕ, ವಾಚಿಕ, ಆಹಾರ್ಯ, ಸಾತ್ವಿಕ ಅಂದ್ ಈ 4 ವಿಭಾಗಗಳು ಅವು ಎಂಚ ಓಪನ್ ಅಪ್ ಆಪುಂಡು ಪನ್ನಾಗ ಐಟ್ ಆಂಗಿಕ ಅಭಿನಯ ಬಂದಾಗ ಇಡೀ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ವರ್ಕೌಟ್ ಆಪುಂಡು. ಒಂಜಿ ನಾಟಕದ ಪಾತ್ರ ಆಯ್ತ ಪಾತ್ರಧಾರನ ಬಾಡಿ ಲ್ಯಾಂಗ್ವೇಜ್ ಭಾರಿ ಮುಖ್ಯ ಆಪುಂಡು. ರಂಗದ ಮಿತ್ತು ಪಾತ್ರಗಳು ஒரு ವ್ಯಕ್ತಿಯಾದ ಆ ಪಾತ್ರ ನಡೆಟ್ಟು ಪೋನಾಗ ಕೈ ಕಾರು ಕಣ್ಣು ಮೂಗು ಕೆಬಿ ಆ ಪೋಸ್ಚರ್ಸ್ ಪೂರ ಬೊಕ ಅವೇನ ವರ್ಕೌಟ್ ಮಲ್ಪುನ ಚಿನ್ನ ಮಾತ ಲೆಕ್ಕೋದೆ ತೊಂದ ಅಂಚನೆ ಸಂಭಾಷಣೆದ ಬಂದಾಗ ಸಂಭಾಷಣೆದ ವೇರಿಯೇಷನ್ ಶೈಲಿ ಸ್ಟೈಲ್ಸ್ ಬೊಕ ಸ್ಪೆಷಲಿ ಎಕ್ಸ್ಪ್ರೆಷನ್ಗೆ ಜಾಸ್ತಿ ಒತ್ತುದೆ ತೊಂದಿನ ಅಂಚಿನ ಒಂಜಿ ಕೆಲಸ ಈ ನಮ್ಮ ಮುಚ್ಚನ ಮಲ್ತದ. ಪಾತ್ರದ ಒಟ್ಟಿಗೆ ಒಂಜಿ ದೃಶ್ಯನ ಕಟ್ಟುನು ರಂಗೋಡು ಏತ ಪರಿಕರ ಉಂಡ ಪ್ರಾಪರ್ಟೀಸ್ ಸ್ಟೇಜ್ ಪ್ರಾಪರ್ಟೀಸ್ ಅವು ಏತು ಉಂಡು ಅವನ್ ದಾಯ ಬಳಕೆ ಮಲ್ಪೋಡು ಇಜಿನ ಪಣ ಯೂಸ್ ಮಲ್ಪೋಡು ಇಜಿನ ಯೂಸ್ ಮಲ್ಪಂದೆ ಒಪ್ಪೋಡು. ಉದಾಹರಣೆಗೆ ಒಂಜಿ ಚೇರ್ ದಾಯ ದೀಪನ್ ಚೇರ್ ದೀಪಕ ಚೇರ್ ಕುಲ್ಲೋಡು ಇಜಿನ ಚೇರ್ ಯೂಸ್ಲೆಸ್. ಒಂಜಿ ವಸ್ತು ಒಂಜಿ ತೊಳಸಿದ ಕೈ ಮುಗಿಯೋಡು ಇಜಿನ ತೊಳಸಿದ ಖಾಲಿ ಒಂಜಿ ದೃಶ್ಯದ ಕಟ್ಟುವಿಕೆ ಮಾತ್ರ ಆಪುಡು ಅವು ಬ್ಯಾಕ್ ಡ್ರಾಪ್ಸ್ ಅಜ್ಜ. ಒಂಜಿ ಪಾತ್ರದ ಪೋಷಣೆ ಮಲ್ತದ ಇಡೀ ನಾಟಕನು ಒಂಜೇ ಸೂತ್ರಡು ಒಯ್ಪುನಂಚಿನ ಬಾರಿ ಮುಖ್ಯ. ನಾಟಕದ ಪೂರಕವಾದ ಉಪ್ಪುನಂಚಿನಿ ಒಂಜಿ ಉಪ್ಪಿತ್ತಿನ ಈಗ ಒಂಜಿ ಕಜಿಪು ಒಂಜಿ ಮೇಟ್ ಪಲ್ಯ ಉಪ್ಪಡು ಇತ್ತಿ ಲೆಕ್ಕನೆ ಮಾತಾ ವಿಂಗ್ಸ್ ಮ್ಯೂಸಿಕ್ ಡ್ಯಾನ್ಸ್ ಆಯ್ತೊಟ್ಟಿಗೆ ಲೈಟ್ಸ್ ಭಾರಿ ಇಂಪಾರ್ಟೆಂಟ್ ಆಪುಂಡು. ಒಂಜಿ ಲೈಟ್ ಖಾಲಿ ಒಂಜಿ ಕಡೆಗೆ ಆ್ಯಕ್ಟರ್ನ ಮಿತ್ತು ಲೈಟ್ ಬೂರಿ ಪೆಟ್ಟಿಗೆ ಸ್ಪಾಟ್ ಬೂರಿ ಪೆಟ್ಟಿಗೆ ಪರಿಪೂರ್ಣವಾದ ತೋಜುವೆ ಅಂದು ಇತ್ತಿನಡ್ದ ಆಯನ ಸಾತ್ವಿಕ ಪಡ ಆಯನ ಎಕ್ಸ್ಪ್ರೆಷನ್ದ ಒಟ್ಟಿಗೆ ಅವು ಕಲರ್ ಎಂಚಿನ ಪನ್ಪುಣು ಲೈಟ್ದ ಕಲರ್ ಎಂಚಿನ ಪನ್ಪುಣು ಆ ಕಲರ್ದ ಮಿತ್ತು ಆ ಎಕ್ಸ್ಪ್ರೆಷನ್ ಎತ್ತು ಡೆಪ್ತ್ ಪುಣು ಪನ್ಪುನ ತೋಚ್ಪ್ಯಾರ ಆಪುಣು ಅಂಚಿನ ಕೆಲಸ ಎಲ್ಲ ರಂಗತಂತ್ರೋಡು 7 ತಂಡೋಡು ಕೆಲವು ತಂಡೋಡು ಪ್ರಯತ್ನ ಮಲ್ತದ. ಒಂಜಿ ರಂಗದ ಒಟ್ಟು ಸೂತ್ರ ಪನ್ನಾಗ ಪಾತ್ರಧಾರನಕಲು ಒಂಜಿ ವಿಲನ್ ಪನ್ನನಾಗ ಜೋರಾದ ಪಾತ್ರೆಯನ್ನು ಎತ್ತರದ ದನಿಟ್ ಪಾತ್ರಿಸು ವಾಯ್ಸ್ ಪಾತ್ರೆಯನ್ನು ಅವು ಬೋಡು ಆಂಡ ಅವು ಕೇನ್ ಲೆಕ್ಕ ಸ್ಪಷ್ಟವಾದ ಉಪ್ಪೋಡು ಬೊಬ್ಬೆ ಎರಬಲ್ಲಿ ಒಂಜಿ ಪಾತ್ರೆದ ಉಪ್ಪುನಾಗ ಬೆರಿ ತೋಚ್ಪ್ಯಾರ ಬಲ್ಲಿ ರೈಟ್ ಸೈಡ್ ಉಪ್ಪುನಾಗ ರೈಟ್ ಹ್ಯಾಂಡ್ ಲೆಫ್ಟ್ ಸೈಡ್ ಉಪ್ಪುನಾಗ ಲೆಫ್ಟ್ ಹ್ಯಾಂಡ್ ಅಂಚನೆ ಬೆರಿ ತೋಚ್ಪಾವಂದೆ ಉಪ್ಪುನ ಭಾರಿ ಮುಖ್ಯ ಆಪುಣು. ಡೈಲಾಗ್ಸ್ ಇಜ್ಜಂಡ ಬೆರಿ ತೋಚ್ಪಾವುದು ಉಪ್ಪುಲಿ ದಾಲ ತೊಂದರೆಜಿ ಅಂಚನೆ ಒಂಜಿ ಪಾತ್ರದ ನಡಿಗೆ ಒಂಜಿ ಪಾತ್ರ ತನ್ನ ಏರಿಯಾಸ್ ಈ ಏರಿಯಾದ ಆ ಏರಿಯಾ ಪೋನಾಗ ಏತ್ ಟೈಮ್ಸ್ ಏತ್ ಕೌಂಟ್ಸ್ಡು ಉಪ್ಪುಣು ಮೂಮೆಂಟ್ ಇಂದು ಪೂರ ಭಾರಿ ಮುಖ್ಯ ಆಪುಣು. ಲೈಟ್ಸ್ ತೆಕಡ್ ಪಂಡೆ ಕನ ಅಂದು ಬೂರ್ನಾಗ ಕನತ ಲೈಟ್ ಕನ ಪಿರ ಆ ವಾಸ್ತವ ಸ್ಥಿತಿ ಬಂದಾಗ ಎಂಚ ಉಪ್ಪುಣು ಈ ಲೈಟ್ಸ್ ಡಿಫರೆನ್ಸ್ಲ ಭಾರಿ ಮುಖ್ಯ ಆಪುಣು. ಕೆಲವು ಕಡೆಟ್ಟು ಕನ ಡೇ ಲೈಟ್ ಪಣ ಆ್ಯಸ್ ಯೂಶುವಲ್ ಲೈಟ್ಸ್ಡೆ ಆನಾಗ ಅವು ಕನ ಅಂದು ಗೊತ್ತಾಗೊಂದು ಪುಚ್ಚಿ ಕನ ಅಂದಾನಾಗ ಕನತ ಇಡೀ ಡ್ರೀಮ್ ಪೋಡಾಡ ಮಲ್ಟಿಪಲ್ ಕಲರ್ಸ್ ಅಂದು ಪನ್ಪೇರು ಐಟ್ ಡೈವರ್ಟ್ ಆದು ಒಂಜಿ ಕಲರ್ ಭಾರಿ ಗಾಢವಾದ
ಪ್ರಭಾವ ಬೀರ್ದು ಅವನ್ ಪಿರ ಕನನಾಗ ಆ್ಯಸ್ ಯೂಶುವಲ್ ಇಂಚ ಲೈಟ್ಸ್ ಇತ್ತು ನಡೆಗೆ ಬರೋಡಾಪುಣ್. ಸಂಭಾಷಣೆ ಮುಖ್ಯವಾದ ತಡವರಿಕೆ ಒಂಜಿ ನಡುಟು ಪಾತಿರ್ನಾಗ ಡ್ರಾಪ್ ಆಪುನು ಇಜಿನ ನೆಲ ತೂಪುನು ಫೇಸ್ ಎಕ್ಸ್ಪ್ರೆಷನ್ದ ಒಟ್ಟಿಗೆ ಯಾನು ಮಲ್ತೊಂದು ಉಪ್ಪುನ ಪನ್ಪುನ ಈ ಕೆಲವು ಮಿಡಲ್ ಎಲ್ಲೆಲ್ಲಿಯ ಡ್ರಾಪ್ ಔಟ್ಸ್ ಬೊಕ್ಕ ಒರಿಯೇ ಪಾತಿರ್ನಾಗ ನಾನೊಂಜಿ ಟೇಕಿಂಗ್ ಅವು ಕಾನ್ಫಿಡೆನ್ಸ್ ಜಾಸ್ತಿ ಆದ ಉಪ್ಪುನ ಇಂಚಿನ ಕೆಲವು ಎಲ್ಲೆಲ್ಲಿಯ ಅಂಶಗಳು ಇತ್ತನು ಕೆಲವು ಸರಿ ಕ್ರಿಯೆ ಇಜ್ಜಂದೆ ವನ ಸಣ್ಣ ಕೇಂಡ ವನ ಸಾತನ ಪನೋಲಿ ಈ ವನ ಸಾತನ ಬಂದು ಕೇಂದಿ ಜಾತ ಅಂದ್ ಬಂದು ಕೇಂದು ಪಾತಿರ್ನ ಕೆಲವನ್ನು ಅವು ಒಂಜಿ ಕ್ರಿಯೆ ಒಂಜಿ ಪ್ರೋಸೆಸ್ ಆಯ್ಜಾಂಡ ಆ ಒಂದು ಉಪ್ಪನ ಪ್ರೋಸೆಸ್ಸನ್ನು ಕೇನೋಡಾಣ ಆಯ್ಕೊಂಜಿ ಸುರುಕು ಪೀಟಿಕೆ ಪಾಡೋಡ ಅప్పుడు ಅಂಚಿನ ಕ್ರಿಯೆಲ್ಲ ಈ ಏಳು ನಾಟಕಗಳು ಕೆಲವುದೇಟು ಅಂಚಿನ ತೋಜು ಬೈದನು ಬೊಕ್ಕ ಶಿಸ್ತುಬದ್ಧವಾದ ಒಂದು ತಂಡ ಅಂದ ಪರಮೂಲು ಆಯ್ಕೆ ಮಾಡ್ತೀರಿ ಶಿಸ್ತುಡು ಮಾತಾ ಬರ್ಪುನು ಸಮಯ ಪರಿಪಾಲನೆ ರಂಗದ ಬಳಕೆ ಒಟ್ಟಿಗೂ ಆ ಟೈಮಿಂಗ್ಡ್ ಆಯ್ ಒಪ್ಪುನು ನೆಕ್ಸ್ಟ್ ಮಾತಾ ಆಯ್ಬೇಕ ಎಂಚ ಪಿದೆ ಬರ್ಪುನು ಆ ಒಟ್ಟು ಆಯ್ತ ನಡುರು ಲೈಟ್ ಮೆಂಚ ಮೇಕಪ್ ಮಲ್ಪುನು ಲೈಟ್ ಆಫ್ ಆನ್ ಎಕ್ಸಿಟ್ ಎಂಟ್ರೀಸ್ ನೆತ್ತ ಮಿತ್ತದ ಒಂಜಿ ಪ್ರಭಾವಲ ಬೂರ್ದುನು ಐಟ್ ಸರಿಯಾತನು ಕೆಲವು ಕಡೆ ಸರಿಯಾತಿಶ್ ಒಂಜಿ ನಾಟಕದ ವಸ್ತುನ್ ದೆತೊನ್ನಾಗ ಪನ್ಪುನ ಮಸ್ತುಪ್ಪುಣು ಜಾಗ್ರತೆದ ವಿಷಯದ ತೊಂದೇರು ಪೊಣ್ಣನ ಬಗ್ಗೆ ಒಂಜಿ ಮಸ್ತ್ ಎಚ್ಚರಿಕೆ ಪೋಡು ಪನ್ಪುನ ಸಂಸ್ಕೃತಿ ಸಂಸ್ಕಾರದ ಬಗ್ಗೆ ಮೂಢನಂಬಿಕೆದ ಬಗ್ಗೆ ಇನಿ ನಮ್ಮ ಉಲೈಡುಪ್ಪುನ ಒಂಜಿ ಈಗೋಸ್ ಐತ ಬಗ್ಗೆ ಈರ್ಷ್ಯೆ ನಂಜು ಮತ್ಸರ ಇನ್ನೇನು ಪೂರ ಒಂಜಿ ವಸ್ತು ರೂಪವದ್ದೆ ತೊಂದೇರು ಐಟ್ಲ ಪ್ರಸ್ತುತ ವಿದ್ಯಮಾನಲ್ಲ ಸಾಮಾನ್ಯ ಸ್ಥಿತಿಡು ಒಂಜಿ ಕೆಲವು ನಾಟಕ ಸಾಮಾನ್ಯ ಸ್ಥಿತಿಡು ಇತ್ತಿಲೆಕ್ಕನೆ ಬಾರಿ ಶೋಕದ ಹಾಸ್ಯನು ಕಾಮಿಡೀಸ್ ದೆತ್ತೊಂದು ಲೆಂತ್ ದೆತ್ತೊಂದೇರು ಕೆಲವು ಕಡೆಟ್ ಒಂಜಿ ಸೀನೆ ಒಂಜರೆ ನಿಮಿಷದ ಸೀನ್ ಮಾತ್ರ ಕ್ರಿಯೇಟ್ ಆತನು ಎಂಚಿನ ಪನೋಡ ಅವು ಪನಂದೆ ಬೇತೆನೆ ಪನ್ಪುನಂಚಿನ ಸ್ಥಿತಿ ಇಂಚಿನ ಕೆಲವು ಬೊಕ್ಕ ರಂಗ ಸಜ್ಜುಡು ಎಕಡೆ ಪಣ್ಲೆಕ್ಕನೆ ಸ್ಥಿರ ದೃಶ್ಯ ಒಂಜಿ ದೃಶ್ಯ ಇತ್ತನಾಂಡ ಆ ದೃಶ್ಯದ ಪಾತ್ರಗಳು ಮಾತ್ರ ಮೂವ್ ಆಪುನ ಆನಾಗ ಒಂಜಿ ಉದಾಹರಣೆಗೆ ಒಂಜಿ ಗೋಡೆಡೋರಿಯ ಒಂದೊಂದು ಉಪ್ಪೆ ಬಂದಾಗ ನನೊಂಜಿ ಆ್ಯಕ್ಟಿವಿಟೀಸ್ ಆನಾಗ ಅವು ಸಪ್ರೇಟ್ ಅಂಚನೆ ಸ್ವಗತ ಪನ್ನಾಗ ಸ್ವಗತ ಸಪ್ರೇಟ್ ಆದುಪ್ಪುಡು ಆಯ್ ಸಪ್ರೇಟ್ ಸ್ವಗತದ ಧ್ವನಿ ಎತ್ತರಡು ಉಪ್ಪುಡು ಐತ ಪಾತ್ಯರ ಬಾರಿ ಮಿತ್ತುಪ್ಪುಡು ಸಂಬಂಧಲು ಪಾತ್ರದ ಉಲಾಯ್ ಸಂಬಂಧ ಸಿರಿತನ ಬಡತನ ಅಂದ್ ಒರಿ ಶ್ರೀಮಂತದ ಎಲ್ಲ ಒರಿಯ ಬಡವೆಲ್ಲ ಆಯನ ನಡುತ್ತ ಸಂಬಂಧ ಇಂಚಿನ ಆಯ್ ಗೆಸ್ಚರ್ ಮೂಮೆಂಟೆಡ್ ಆಯ ಸ್ಪರ್ಶ ಮಲ್ಪೋಲಿಯಾ ಪಟ ಆಯನ ಟಚ್ ಮಲ್ಪೋಲಿಯಾ ಆರಾಧ ಪತ್ತೋಲಿಯಾ ಆಯನ ಮೇಕ್ ಹಾಕೋಲಿಯಾ ಈ ಡಿಫ್ರೆನ್ಸಸ್ ಒಂಜಿ ಸಿರಿವಂತಲ ಬಡತನಲ ಪನ್ಪುರ ಪಲಮೆ ಗೆಲಕ ಅಣ್ಣ ಆಯ್ತಾ ಆ ಡಿಫ್ರೆನ್ಸ್ ಗೊತ್ತಾವಡು ಸಾಮಾನ್ಯವಾದ ಆ ಪಾತ್ರದ ಪೋಷಣೆ ಮಲ್ಪುನಾಗ ಒಂಜಿ ಸಿರಿವಂತೆ ಒರಿ ಕೆಲಸದ ಒಟ್ಟಿಗೆ ಭಾರಿ ಶೋಕುಡು ಗೊಬ್ಬೋಡಾಡ ಆಯ್ಡ ದಾಲ ಒಂಜಿ ಇಂಟರ್ನಲ್ ಸೀಕ್ರೆಟ್ಸ್ ಇತ್ತಿನ ಮಾತ್ರ ಸಾಧ್ಯತೆ ಉಂಡು ಪನ್ಪುನೇನು ಪ್ರೇಕ್ಷಕರು ಭಾರಿ ಮುಖ್ಯ ಆಪುನ ಒಂಜಿ ದೃಷ್ಟಿಕೋನ ಮೂಲು ಪ್ರೇಕ್ಷಕರು ದಿನೋಗಿ ಜಾಸ್ತಿ ಒಂದು ಪ್ರತಿ ನಾಟಕಗಳ ನಾಟಕದ ಒಟ್ಟಿಗೆನೆ ತಾನ್ಲ ಉಲ್ಲೆ ಪನ್ಪುನೇನು ಒಂಜಿ ಗ್ಯಾರಂಟಿ ಒಂಜಿ ಶ್ರುತಪಡಿಸಿದೇರು ಸಾಮರ್ಥ್ಯ ಒಂಜಿ ಕ್ಯಾರೆಕ್ಟರ್ನ ಒಂಜಿ ಎಂಚಿನ ಎನರ್ಜೀಸ್ ಉಂಡು ಕೆಪಾಸಿಟಿ ಉಂಡು ಆ ಕೆಪಾಸಿಟಿ ಕೆಲವು ಸರಿ ಡೌನ್ ಆಪುಣು ಕೆಲವು ಕ್ಯಾರೆಕ್ಟರ್ ಭಾರಿ ಎಲ್ಲಿ ಅಂದ ಕ್ಯಾರೆಕ್ಟರ್ ಎನ್ನುಂಡ ಅವು ಭಾರಿ ಮಲ್ಲ ಆಪುಣು ಆಯ್ತಾ ಎಲಬ್ರೇಷನ್ ಮಲ್ಲ ಆಪುಣು ಕೆಲವು ಅಂಚಿನ ಕ್ಯಾರೆಕ್ಟರ್ ಬಾಯ್ದ್ರು ಬಜಿ ಎಲ್ಲಿಯ ಬಟ್ ಆಯ್ತಾ ಡೆಪ್ತ್ ಅವು ಇಡೀ ಸ್ಟೇಜನ್ನು ಬಿಡ್ದು ಪಿದಾಯಿ ಬತ್ತಿನ ಒಂಚಿನ ಕ್ರಿಯಾ ಒಂದಿತ್ತನು ಅಂಚನೆ ಗುಂಪುಗ ಈತ ಒಂಜಿ ಗುಂಪು ಪಟ ಒಂಜಿ ಇಂಡಿವಿಜುವಲ್ ಒರಿಗೆ ಆ್ಯಕ್ಟ್ ಮಲ್ಪುನಾಗ ಬೊಕ ಆಯಗ ಕ್ರಿಯೇಟಿವ್ ಒಟ್ಟಿ ಜೊತೆ ಆದ ರಡ್ಡು ಉಪ್ಪುನಾಗ ಆತ ಮೋರ್ ದೆನ್ 2 3 4 ಜನ 5 ಜನ ಉಪ್ಪುನಾಗ ಒಂಜಿ ಪಾತೆರದು ಉಪ್ಪುನಾಗ ಬೇತೆ ಪಾತ್ರ ಇಂಚಿನ ಮಲ್ತೊಂದುಂಡು ಐತ ನೀರಸ ಭಾವನೆ ಉಪ್ಪಿರಬಲ್ಲಿ ಅವಲ ಕ್ರಿಯೇಟಿವ್ ಆದು ಆ್ಯಕ್ಟಿವ್ ಆದು ಲೈವ್ಲಿ ಅದು ಉಪ್ಪೊಡು ಪನ್ಪುನೇನು ಈಗಲೂ 3 ಜನ ಗಮನ ಕೊರ್ತಾ ರಂಗತಂತ್ರ ಭಾರಿ ಖುಷಿ ಆತೀನಿ ಇಡೀಟ್ ರಂಗತಂತ್ರ ಖುಷಿ ಆಯ್ನಿ ಬೆಳಕು ಬಲ್ಪದ ಒಟ್ಟಿಗೆ ಕೆಲವೊಂದು ಮ್ಯಾಜಿಕ್ ಎಲಿಮೆಂಟ್ಸ್ ಕಂತೀನಿ ಮ್ಯಾಜಿಕ್ ಎಲಿಮೆಂಟ್ಸ್ ಭಾರಿ ಇಂಪಾರ್ಟೆಂಟ್ ಆಪುಂಡು ಶ್ಯಾಡೋ ಪ್ಲೇಸ್ ಬೆಳಕು ನೆರಳು ಬೆಳಕಿನ ಆಟ ಶ್ಯಾಡೋ ಪ್ಲೇಸ್ ಬೊಕ ಅವೇ ಮ್ಯಾಜಿಕ್ ಎಲಿಮೆಂಟ್ಸ್ ಅವು ಭಾರಿ ಇಂಪಾರ್ಟೆಂಟ್ ಆಪುಂಡು ಒಂಜಿ ಸೀನ್ ಒಂಜಿ ಪತ್ತೋಡು ಪಂದಾಂಡ ಭಾರಿ ಇಫೆಕ್ಟಿವ್ ಆದ ಪತ್ತೋಡು ಪಂದಾಂಡ ಅಂಚಿನ ಎಲಿಮೆಂಟ್ಸ್ ಭಾರಿ ಅಗತ್ಯ ಕೆಲವು ಕಡೆ ಒಂಜಿ ಫೇಸ್ ಒಂಜಿ ಮೋನೆಗೆ ಬೊಡೈನ ಏತ್ ಮೇಕಪ್ ಉಂಡ ಐಡ್ಲಂತೆ ಜಾಸ್ತಿ
ಅವು ಮೇಕಪ್ ಡೇ 28, 30, 26 ಇಂಚಿನ ಪ್ಯಾನ್ ಕೇಕ್ದ ಡಿಫ್ರೆನ್ಸ್ ಡೇ ಕೆಲವು ಸರಿ ಆಪನ ಚಾನ್ಸಸ್ ಉಂಡು. ಅಣ್ಣ ಆ ಡಿಫ್ರೆನ್ಸ್ ನಡುಕು ಮೇಕಪ್ ಡಾರ್ಕ್ ಆತನು ತಿಕ್ ಆತನು ಕೆಲವುದಟ್ಟು ಮೇಕಪ್ ಇಜ್ಜಂದನೆ ತೋಜುನ ಇಂಚಿನ ಪುರ ವಾಸ್ತವಲು ಕೆಲವು ಗಮನ ಕೊಡ್ತಾ. ಮ್ಯೂಸಿಕ್ ಬಂದಾಗ ಮ್ಯೂಸಿಕ್ದ ಲಿರಿಕ್ಸ್ ಸಾಹಿತ್ಯ ಬಂದಾಗ ಐಕ ಲಿಪ್ ಮೂಮೆಂಟ್ ಬೋಡು ಲಿಪ್ಸ್ ಇಂಕ್ ಆವದಿಚ್ಚಿ ಲಿಪ್ಸ್ ಸೆರೆಕ್ಟ್ ಆವದಿ ಸಿಂಕ್ ಆವಂದಿತ್ತಿಚ್ಚಿ ಅವು ಪಾತೆರ್ನಾಗಲ್ಲ ಇತ್ತನು ಕೆಲವು ಸರಿ ಪಾತೆರಂದು ಉಪ್ಪುನಾಗಲ್ಲ ಇತ್ತನು ವಾ ಕ್ಯಾರೆಕ್ಟ್ರಿಗೆ ವಾ ಲಿರಿಕ್ಸ್ ಅಂದು ಪನ್ಪುನಲ್ಲ ಸ್ಪಷ್ಟತೆ ಅಂಚಾದ ಆ ಪದಕುಲು ಪದಕೊಬ್ಬ ಇತ್ತಿನ ಸಾಹಿತ್ಯಗೆ ಸರಿಯಾದ ಲಿಪ್ಸಿಂಗ್ಸ್ ಆಯ್ತ ಒಟ್ಟಿಗೆನೆ ఆయన ಎಕ್ಸ್ಪ್ರೆಷನ್ ಈ ಒಟ್ಟಿಗೆ ನಾಟಕದ ಗಮನ ಕೊಡ್ತಾ ಎಂಕುಲು ನೆಟ್ಟಿಗೆ ಯಾಂದಾಯ ಓವರಾಲ್ ಪಂತಿನಿ ಪನ್ನಾಣ ವಾ ನಾಟಕಲ್ಲ ಎಂಕುಲು ಇಂಚ ಬೊಟ್ಟು ಮಲ್ತದು ಇಂಚಿನ ಅಂದು ಪಂಡ್ರೆ ಸಾಧ್ಯ ಆಪುಜಿ ದಯಪಂಡ ಮಾತೆರ್ಲ ಸೋಲು ಗೆಲುವು ಪನ್ಪನ ಉಪ್ಪುನು ಸ್ವೀಕಾರ ಮಲ್ಪುನಂಚಿನ ಮನೋಭಾವ ಮನೋಧರ್ಮ ಉಪ್ಪುನು ಕೇವಲ ಕಲಾವಿದರಿಗೆ ಮಾತ್ರ ಯಾನ ಎಕಡೆ ಪಂಡೆ ಎಮೋಷನಲ್ ಜಾಸ್ತಿ ಉಪ್ಪುನು ಎಂಕ್ ದಾಯ ಬೈಜಿ ಅಂದು ಪನ್ಪುನಾಡ್ದ ಆಯಗ ಬತ್ತನ ಪನ್ಪನ ಖುಷಿ ಎಂಕ್ ದಾಯ ಬೈಜಿ ಬನ್ಪುನಂಡ ಮಸ್ತ್ ಎಂಕುಲ್ ನನ್ನ ಫರ್ದರ್ ಫ್ಯೂಚರ್ ಮಸ್ತ್ ಶೋ ಮಲ್ಪೋಡು ಇತ್ತನಾಂಡ ಓಲ ಇತ್ತನಾಂಡ ಓ ಪೂರ ಡ್ರಾಬ್ಯಾಕ್ಸ್ ಉಂಡು ಪನ್ಪುನೇನು ಟಿಪ್ಸ್ ಕೊರ್ಪುನ ಮಾತ್ರ ಕೆಲಸ ಮಲ್ತದ. ದೀನನಾಥ್ ಶೆಟ್ರು ರಮೇಶ್ ಕುಕ್ಕೋಳ್ನ ಪರವಾದ ಎಂಕಿ ಪಾತಿರ್ನ ಅವಕಾಶ ಬಕೊಂಚಿ ಅಂಚಿತಿ ಈ ಪಂತೋಡು 300 ಯುವಕ ಮಂಡಲ 5ನೇ ವರ್ಷೋಡು ಇಂಚಿನ ಒಂಜಿ ಕಾರ್ಯನ ಮಲ್ತೊಂದುಂಡು ಭಾರಿ ಖುಷಿ ಆಪುಣು. ಮಾತಾ ಕಡೆಟ್ ಒಂಜಿ ವೇವ್ ಬನ್ನಗ ನನಲ ಒರಿದನು ನನಲ ಒರಿಪಾವ ಆ ನೇತ್ರಾವತಿ ತುದೆತ ಆಮೇಟ್ ಕೂಳೂರ್ದ ತುದೆತ ಈಮೇಟ್ ಮಾತ್ರ ಹತ್ತು ಅವು ಮಾತ್ರ ಸೆಂಟ್ರಲೈಸ್ ಹತ್ತು ರಂಗಭೂಮಿ ಪನ್ನಗ ದುಂಬೊಂಜಿ ಇತ್ತಿನ ಪನೋಯ್ತೇರು ಥಿಯೇಟ್ರದ ಬನ್ನಗ ಡಿವೈಡ್ ಮಲ್ತು ಹೋಯ್ತೇರಿ ಇತ್ತ ಡಿವೈಡ್ ಮಲ್ಪೇರೆ ಸಾಧ್ಯ ಇಜ್ಜಿ ಅವು ಗಟ್ಟಿಯ ಒಂದು ಬೈದನು ದುಂಬು ಟೌನ್ ಹಾಲ್ಡ್ ಮತ್ತನ ಮಲ್ಲ ಸ್ಟೇಜ್ ಆ್ಯಕ್ಟ್ ಮಲ್ಪುನು ಒರಿಜಿನಕಲು ಪೂರ ಕಂಡದ ಆ್ಯಕ್ಟರ್ಸ್ ಕನ್ನಡದ ನಾಟಕ ಅಂದು ಇನಿ ಕಂಡ ಇಜ್ಜಿ ಓಲ್ಲ ಕಂಡ ಇಜ್ಜಿ ಅಂದಿನೆಕ್ ಇನಿ ಮಾತಲ್ಲ ಒಂದೇ ರೀತಿ ಆದ ಪಂಚಾಯತ್ ಟೌನ್ ಪಂಚಾಯತ್ ಆಪುಣು ಮುನ್ಸಿಪಾಲಿಟಿ ಇಂಚ ಡಿಫ್ರೆನ್ಸ್ ಪೂರ ಬರ್ಪುಣು ಇನಿ ಸ್ಮಾರ್ಟ್ ಸಿಟಿ ಆದ ಎಂಚ ನೆತ್ತ ಪಂತೋಡು ಏರು ಪ್ರಥಮ ದ್ವಿತೀಯ ತೃತೀಯ ಬೈದೇರ ಇಂಡಿವಿಜುವಲ್ ಪ್ರೈಸ್ ದೇತೊಂದೇರ ಅವು ಅಕ್ಕಲ ಕೆಪಾಸಿಟಿದ ಮಿತ್ ಪ್ಲಸ್ ಅಕ್ಲೆಗೆ ಒಂಜಿ ಮಾತಾ ಕಲಾವಿದರನ್ನ ಒರಿದಿನ ಕಲಾವಿದನ ಸಪೋರ್ಟ್ದ ಮಿತ್ತ ಆಗಿ ತಿಕ್ಕಣಂದು ಎನ್ನದು ಇಂಚಿಂದಿ ಮ್ಯಾಂಗ್ಳೂರ್ದ ಸ್ಮಾರ್ಟ್ ಸಿಟಿಡ್ ನಿಕ್ಲ ಸ್ಮಾರ್ಟ್ ಅದುಪ್ಲೆ ಲವ್ಲಿ ಅದುಪ್ಲೆ ಲೈವ್ಲಿ ಅದುಪ್ಲೆ ಈ ಒಂಜಿ ನಾಟಕ ತಂಡಲ ಆನಮ್ನೆದ ಒಂಜಿ ಪೈಪೋಟಿ ತೀವ್ರವಾದ ಪೈಪೋಟಿ ಇಂಗ್ಲೀಷ್ ಪನ್ಪುರ ನೆಕ್ ಆ್ಯಂಡ್ ನೆಕ್ ಕಾಂಪಿಟೇಷನ್ ಇತ್ತು ಒಂದು ಮಾತೆರ್ಲ ಪ್ರೇಕ್ಷಕ ವರ್ಗದ ಕುಲ ಎಂಕುಲ್ಲ ಒಪ್ಪೊಡಾಯನ ಸತ್ಯ ಬೊಕ್ಕೊಂಜಿ ಆನ್ ವಿಷಯದಾದ ಪನ್ಪೆಂದು ಪಂಡ ಎಂಕು ತೋಜುನು ತುಳು ಸಿನಿಮಾ ರಂಗಡ್ಲ ನಾಟಕಡ್ ನಲ್ಲ ಎಡ್ಡೆಡ್ಡೆ ಕಲಾವಿದರ್ನ ಕುಳ್ಳೆ ನಿಜವಾದ್ಲು ಏನು ಪಂಡ ತುಳು ಸಿನಿಮಾ ರಂಗನೇ ಅನ್ ಕ್ರಿಟಿಸೈಸ್ ಮನ್ಪುನತ್ತು ಅವು ಒಂಜಿ ಬಜ್ಜಿ ತೀರ್ಥದ ಮಾಧ್ಯಮ ಅನ್ ಪನ್ಪುನತ್ತು ಅಂಡ ನಮ್ಮ ತುಳು ರಂಗಭೂಮಿಡ್ ಮನ್ಪುನ ಒಂಜಿ ರಮೇಶ್ ಅಣ್ಣ ಐತೆ ಬನ್ನಾಗ ಎಂಕ್ಲೊಂಚೂರು ಪಾತರ್ಯ ಐತ ಬಗ್ಗೆ ಆರ್ ಈತ ಮಲ್ಲ ಕಲಾವಿದ ಆದ ಆರೇ ಪಂಡೇರು ರಂಗಭೂಮಿಡ್ ಎಂಕ್ ನಾಟಕ ಮಲ್ಪರೆ ಭಾರಿ ಖುಷಿ ಆಪುಡು ಬಂಡು ನಿಜವಾದ್ಲ ಈ ಪಾತೆರ ಸತ್ಯ ದಯಪಂಡ ರಂಗಭೂಮಿಡ್ ಆಯನ ಬಂಡವಾಳ ಒಂಜಿ ನಾಟಕದ ಮಂದಿನ ಪ್ರಾಕ್ಟೀಸ್ ಸಿನಿಮಾಡ್ ಅವು 25 ಟೇಕ್ ಉಪ್ಪು ಒರಿ ಕಲಾವಿದೆ ಭಾರಿ ಎಡ್ಡೆ ಮಂತೆ ಮಾರ ಏನು ಪನೋಲಿ ಅಣ್ಣ ನಾಟಕದ ಮನ್ಪುನ ನಿಜವಾದ್ಲ ಗ್ರೇಟ್ ಒಂದು ಎನ್ನ ಪರ್ಸನಲ್ ಅಭಿಪ್ರಾಯ ಇನಿ 300 ಯುವಕ ಮಂಡಲ ಮಕ್ಕಳು ಮಲ್ದಿನ ಒಂಜಿ ಶ್ಲಾಘನೀಯವಾದ ಕೆಲಸ ಒಂದೇನು ಅಕ್ಕಳು ನಲ್ಲ ಅಭಿವೃದ್ಧಿ ಮನ್ಪಡು ದಯಪಂಡ ನಾಟಕ ಒಂಜಿ ಭಾಷೆ ತುಳು ಭಾಷೆ ಕೊರ್ಪುನ ಒಂಜಿ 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 ಕೊಡುಗೆ ಅವು ಅತ್ಯಪಾರವೇನು ದಯಪಂಡ ಭಾಷೆ ದುಂಬು ಬೋಡಣ್ಣ ನಾಟಕಲು ಬರೋಡು ದಯಪಂಡ ಹೊಸ ವಿಚಾರಲು ಪ್ರತಿ ಒರಿ ರಚನೆಕಾರೆಲ್ಲ ಕನ ಇದೆ ಒಂದೇನೇನು ಎದೆ ತಟ್ಟದು ಬನ್ಪೆ ಹಿಂಗೆ ಭಾರಿ ಖುಷಿ ಆಪುಂಡು ದಯಪಂಡ ಪ್ರತಿ ಒಂಜಿ ರಚನೆಕಾರೆಲ್ಲ ಅಕ್ಕಲ ನಾಟಕದ ಒಂಜಿ ಸ್ವಂತಿಕೆಂದು ಇದು ಒಂಜಿ ಹೊಸತನ ಕನೆದೇರು ಒಂದೇನೇನು ಎದೆ ತಟ್ಟಡು ಬನ್ಪೆ ಅಂಚಾದು ಮಾತೆರೆಗಳ ದೇವರ ಅಡ್ಡೆ ಮಲ್ಪೋಡು ಬಂದಕ್ಕೆ ಏನೊಂದು ಏನ ಈ ರಡ್ಡು ಪಾತೆರೆ ಅನ್ಕೋ ಕೊಂಡು ಬಂತದ್ದು ಏನನ್ನು ಎಂಕ್ಲೆಗೆ ನೀ ತೀರ್ಪುಕಾರರಾದ ಒಂಜಿ ಅವಕಾಶ ಕೊರನಂಚಿನ 300 ಯುವಕ ಮಂಡಲ ಮಾತಾ ಪದಾಧಿಕಾರಿ ಇಲ್ಲಗ ಎನ್ನ ಸೊಲ್ಮೇಲೆ ಸಂದಾದ ಎನ್ನ ಈ ರಡ್ಡು ಪಾತ್ರೆ ಉಂತಾವೆ ಯಶಸ್ವಿ ಆರೆ ಕಲಾಭಿಮಾನಿ ಜಿಂದ ಉವೆ ಒಂಜಿ ನಾಟಕ ಯಶಸ್ವಿ ಆಪುಜಿಗೆ 7 ದಿನಟ್ಲ ಎಂಗ್ಲೆಗ್ ಕೊನ್ನಂಚಿನ ಅಭೂತಪೂರ್ವ ಸ್ವಾಗತಗೂ ಕಲಾಭಿಮಾನಿಗಳಿಗೆ ಯುವಕ ಮಂಡಲ ಪರವಾದ ಸೊಲ್ಮೇಲೆ ತಂದ ಒಂದು ಅಂಚನೆ ಯುವಕ ಮಂಡಲದ ಮಾತ ಸದಸ್ಯರು ಅಂಚನೆ ಸುವರ್ಣ ಮಹೋತ್ಸವ ಸಮಿತಿ ಬಿಂತೇರು ಬಹುಶಃ ತುಳು ನಾಟಕೋತ್ಸವನು ಮಲ್ಪೋಡು ಪನ್ಪಿನ ಉದ್ದೇಶ ದಾದಾಂತ ಪಂಡ ಯುವಕ ಮಂಡಲ ಇನಿ 41 ವರ್ಷ ಅದು ಎಲ್ಲಂಜಿ ಮಾರ್ಚಿಡ್ 5ನೇ ವರ್ಷ ಕಾರ್ದೀಪನ್ ಬಹುಶಃ ತುಳು ರಂಗಭೂಮಿಗೆ
ತುಳು ನಾಟಕ ರಂಗಗೂ ಎಂಕನ ಯೋಗ ಮಂಡಲದ ಕೊಡುಗೆ ಅಪಾರವಾದ ದಯಪಂಡ ಹಲವಾರು ವರ್ಷದಿಂಚ ಯುವಕ ಮಂಡಲದ ಸದಸ್ಯರು ಅಂಚನೆ ಅತಿಥಿ ಕಲಾವಿದರ ಮುಖಾಂತರ ಎಂಕುಲು ಪ್ರತಿ ವರ್ಷ ವಾರ್ಷಿಕೋತ್ಸವಗೂ ನಾಟಕವನ್ನು ಮತ್ತೊಂದಿತ್ತ ಆಯ್ತು ಪಕ್ಕ 1-2 ವರ್ಷ ಬುಡ್ಡ ನಿರಂತರ 41 ವರ್ಷ ಮುಟ್ಟ ಯುವಕ ಮಂಡಲದ ಸದಸ್ಯರೇ ಇತ್ತು ಎಂಗ್ಲಿಗೆ ಯುವಕ ಮಂಡಲ ಮಾತಾ ಆರ್ಟಿಸ್ಟ್ ನಕ್ಲ ಎಂಗ್ಲಿಗೆ ಮಸ್ತ್ ಈ ಒಂದು ನಾಟಕಗೂ ಉಲ್ಲೇರು ಬಹುಶಃ ಕರಿನ 41 ವರ್ಷದಿಂಚ ಎಂಕ್ಲು ಎಂಗ್ಲನ ಸ್ವಂತ ಒವೇ ಒಂಜಿ ಪಿದೈದ ಆರ್ಟಿಸ್ಟ್ನ ಪಾಡಂದೆ ಎಂಗ್ಲಿತ್ತೆ ನಿರಂತರ 10 ವರ್ಷದಿಂಚ ಎಂಗ್ಲು ನಾಟಕ ಮಲ್ಪು ಬಹುಶಃ ತುಳು ನಾಟಕನು ಅಂಚನೆ ತುಳು ರಂಗಭೂಮಿನಿ ತುಳು ಭಾಷೆಡು ಒರಿಪೋಡು ಪನ್ಪಿನ ಮುಖ್ಯ ಉದ್ದೇಶ ಇದು ಎಂಕ್ಲೊಂಜಿ ಈ ಒಂಜಿ ನಾಟಕೋತ್ಸವ ಪಂತಗು ಜೈದ ಬಹುಶಃ ಮಾತನಲ ಸಹಕಾರದಿಂದ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾண்டு ಬರ್ಪಿನ ತಿಂಗಳು 13 ತಾರೀಕು ದಾನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಪ್ರೊ ಕಬಡ್ಡಿ ಪಂದ್ಯಾಟ ನುವೆ ಮೈದಾನ ನಡೆಪುಂಡು ಫೆಬ್ರವರಿ ಅನಾಥಾಶ್ರಮದ ನಿವಾಸಿ ಸವಲತ್ತು ವಿತರಣೆ ಕಾರ್ಯಕ್ರಮ ಬಕ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ನಡೆಪೆರುಂಡು ಮಾರ್ಚಿ 14 ತಾರೀಕು ಬಕ 17 ತಾರೀಕಿಗೆ ಎಂಗ್ಲನ ಸುವರ್ಣ ಮಹೋತ್ಸವ ಕಾರ್ಯಕ್ರಮ ನಡೆಪೆರುಂಡು ಅದು ಈ ಒಂಜಿ ಪ್ರಶಸ್ತಿನ ನಮ್ಮ ಸಮಾರಂಭದ ಅಧ್ಯಕ್ಷರನ್ನ ಶ್ರೀ ಗೋಪಾಲ ಶೆಟ್ರು ಕೊರಡು ಪಂದು ಕೇನೊಂದೊಟ್ಟಿಗೆ ಸುರುಕಾದ ಪೋಷಕ ನಟಿ ಪ್ರಶಸ್ತಿನ ಬಾಯಿ ಬುಡಿಯ ಭಾಸ್ಕರಿ ದ ಅಭಿನಯ ಮಲ್ತಿನ ಪುಷ್ಪ ದ್ವಿತೀಯ ಪ್ರಶಸ್ತಿನ ಪಡೆದಿರು ಪ್ರಥಮ ಪೋಷಕ ನಟಿ ಪ್ರಶಸ್ತಿನ ಅವು ಪೂರ ಆರಿನ ನಾಟಕದ ಅಭಿನಯ ಮಂತಿನ ಸುಧಾ ಮೇರು ಪಡೆದಿರು ಪೋಷಕ ನಟ ಪಾತ್ರ ಪ್ರಥಮ ಗೊತ್ತಾರಬಲ್ಲಿ ವೇಣುಗೋಪಾಲ್ ಗೋಕುಲ್ದಾಸ್ ಮೇರ್ಕೊರಡು ದ್ವಿತೀಯ ಬಾಯಿ ಬುಡಿಯ ಭಾಸ್ಕರದ ಭಗವಾನ್ ದಾಸ್ ದ್ವಿತೀಯ ಪೋಷಕ ನಟ ಪ್ರಶಸ್ತಿನ ಭಗವಾನ್ ದಾಸ್ ಬಾಯಿ ಬುಡಿಯೇ ಭಾಸ್ಕರ್ ಅತ್ಯುತ್ತಮ ನಟಿ ಅವು ಪೂರ ಅರೆನ ನಾಟಕದ ಅಭಿನಯ ಮಂತಿನ ಸೌಮ್ಯ ಪಾತ್ರಧಾರಿ ಬತ್ತದು ಯೊಂಜಿ ಸ್ಮರಣಿಕೆಯನ್ನು ಏರೆಗಿಲ ಪನೊಚ್ಚಿ ನಾಟಕದ ಅಭಿನಯ ಮಲ್ತಿನ ಕಾಳಿಚರಣ್ ಪಾತ್ರದ ಪ್ರಶಸ್ತಿನ ರಮೇಶ್ ರೈ ಕುಕ್ಕುವಲೆ ಮೇರುಕೊರಡು ಅತ್ಯುತ್ತಮ ಕಲನಟ ರವಿರಾಜ್ ಪಾತ್ರ ಮಂತಿನ ಕೊಪ್ಪರಿಗೆ ನಾಟಕ ಹಾಸ್ಯ ನಟ ದ್ವಿತೀಯ ಪ್ರಶಸ್ತಿ ಗೊತ್ತಾರೆ ಬಲಿ ನಾಟಕ ಅಭಿನಯ ಮಂತಿನ ಮುನ್ನ ಏರೆಗ್ಲಾ ಪನರ್ಚಿ ಈ ನಾಟಕ ಅಭಿನಯ ಮಲ್ತಿನ ಜಗ್ಗು ಪಾತ್ರಧಾರಿ ದಯ ಮಲ್ತದು ಎಂಜಿ ಅತ್ಯುತ್ತಮ ನಟಿ ಪ್ರಶಸ್ತಿ ದ್ವಿತೀಯ ಕೊಪ್ಪರಿಗೆ ಈ ನಾಟಕದ ಅಭಿನಯ ಮಲ್ತಿನ ಕವಿತಾ ದೇವರ ತೀರ್ಪು ಈ ನಾಟಕದ ಅಭಿನಯ ಮಲ್ತಿನ ಮೇಘನ ಪ್ರಥಮ
ಅತ್ಯುತ್ತಮ ನಟ ದ್ವಿತೀಯ ಗೊತ್ತಾಯರೆ ಬಲ್ಲಿ ಒಂಜಿ ನಾಟಕ ಅಭಿನಯ ಮಲ್ತಿನ ಆಕಾಶ್ ಪಾತ್ರಧಾರಿ. ಅತ್ಯುತ್ತಮ ನಟ ಪ್ರಶಸ್ತಿ ಕೊಪ್ಪರಿಗೆ ನೇತ ಅಭಿನಯ ಮಲ್ತಿನ ಡಾಕ್ಟರ್ ಚೇತನ್. ಅತ್ಯುತ್ತಮ ನಿರ್ದೇಶನ ಪ್ರಶಸ್ತಿ ಈ ಒಂಜಿ ಪ್ರಶಸ್ತಿನ ಗೊತ್ತಾಯರೆ ಬಲ್ಲಿ ತಂಡದ ಅಕಲು ಪಡೆದಿರು. ಉತ್ತಮ ನಿರ್ದೇಶನ ಗೊತ್ತಾಯರೆ ಬಲ್ಲಿ ತಂಡದ ನಿರ್ದೇಶಕರು. ಅತ್ಯುತ್ತಮ ಸಂಗೀತ ಪ್ರಶಸ್ತಿನ ಗೊತ್ತಾಯರೆ ಬಲ್ಲಿ ತಂಡದ ಅಕಲು ಪಡೆದಿರು. ದಯಮಲ್ತದ್ದು ಗೊತ್ತಾಯರೆ ಬಲ್ಲಿ ತಂಡದ ಏರಾಂಡ ವ್ಯವಸ್ಥೆಗೆ ಬದಿ ಒಂದು ಸ್ಮರಣಿಕೆ ಅತ್ಯುತ್ತಮ ರಚನೆಗಾರ ಈ ಒಂಜಿ ಪ್ರಶಸ್ತಿ. ಈ ಪ್ರಶಸ್ತಿನ ಗೊತ್ತಾಯರೆ ಬಲ್ಲಿ ತಂಡದ ಅಕಲು ಪಡೆದಿರು. ದಯಮಲ್ತದ್ದು ಗೊತ್ತಾಯರೆ ಬಲ್ಲಿ ತಂಡದ ವ್ಯವಸ್ಥೆಗೆ ಬದಿದ್ದ ಅತ್ಯಂತ ಶಿಸ್ತುಬದ್ಧ ತಂಡ ಪನ್ಪಿನ ಒಂಜಿ ಪ್ರಶಸ್ತಿ ನಿಗದಿತ. ಈ ಒಂಜಿ ಪ್ರಶಸ್ತಿನ ಶರವು ಕಲಾವಿದರು ಮೆಕುಲು ಪಡೆದಿರು. ದಯಮಲ್ತದ್ದು ಶರವು ಕಲಾವಿದರು ತಂಡದ ವ್ಯವಸ್ಥೆಗೆ ಬದದು ಈ ಒಂಜಿ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡು. ತುಳುವೆರ ತುಡರು ಕಲಾ ತಂಡ ಈ ತಂಡದ ಕೊಪ್ಪರಿಗೆ ಈ ಒಂದು ನಾಟಕವು ತೃತೀಯ ಪ್ರಶಸ್ತಿ ತೆಗೆದು ಈ ತಂಡದ ಮಾತಾ ಸದಸ್ಯರು ಬರ್ತದೆ ಈ ಒಂದು ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡು ಬಂದಿದೆ. ಜೈ ಮಾತಾ ಕಲಾ ತಂಡ ತೆಲಿಗದ ಕಲಾವಿದರು ಏರೇಗ್ಲ ಪನೋಚಿ ಪಂಪಿನ ನಾಟಕ ದ್ವಿತೀಯ ಪ್ರಶಸ್ತಿಗೆ ಪ್ರಥಮ ಪ್ರಶಸ್ತಿನ ಪಡೆಯುಂಚಿನ ತಂಡ ನಮ್ಮ ಕಲಾವಿದರು ನಿಲ್ಯಾಡಿ ಮಿಗುಲು ಅಭಿನಯ ಮಲ್ಪನ ಗೊತ್ತಾಯರೆ ಬರಿ ನಾಟಕ ನೇನು ಯುವಕ ಮಂಡಲದ ಪದಾಧಿಕಾರಿಗಳು ಕೋರ್ಪೋರೆ. ಮುನ್ನೂರು ಯುವಕ ಮಂಡಲದ ಈ ಸುವರ್ಣ ಮಹೋತ್ಸವದ ಈ ಸಮಾರಂಭದಲ್ಲಿ ಅವರನ್ನು ಬಹಳ ಆತ್ಮೀಯವಾಗಿ ಅಭಿನಂದಿಸುತ್ತೇನೆ. ಹಾಗೂ ಅವರು ಇನ್ನೂ ಕೂಡ ಇದೇ ರೀತಿ ಹೆಚ್ಚು ಹೆಚ್ಚು ಸಕ್ರಿಯವಾದ ಸಾಮಾಜಿಕ ಕಳಕಳಿ ಇರುವಂತಹ ಕಾರ್ಯಕ್ರಮವನ್ನು ನೀಡಲಿ ಹಾಗೂ ಇದಕ್ಕೆ ಅವರಿಗೆ ನಮ್ಮ ಬೆಂಬಲ ಹಾಗೂ ನಮ್ಮಿಂದಾಗುವಂತಹ ಸಹಕಾರ ಯಾವಾಗಲೂ ಇದೆ ಅಂತ ಹೇಳ್ತಾ ನನ್ನನ್ನು ಈ ಅವಕಾಶವನ್ನು ಕೊಟ್ಟಂತಹ ತಮಗೆಲ್ಲರಿಗೂ ವಂದಿಸ್ತಾ
ನನ್ನೆರಡು ಮಾತನ್ನು ನಿಲ್ಲಿಸ್ತೇನೆ. ಗೌರವಾಧ್ಯಕ್ಷರಾಯನ ಹರೀಶ್ ಮುಂಡೋಳಿ ಬೊಕ್ಕ ಅಧ್ಯಕ್ಷರಾಯನ ಸಚೀಂದ್ರ ಕುಕ್ಯಂ ಮೇರೆಗಳ 300 ಯುವಕ ಮಂಡಲ ಪರವಾಗಿ ಧನ್ಯವಾದ ಮಾಡ್ತೀನಿ. production.
Yeah.